Hello friends, ಮಾತ್ರ ನಮಸ್ಕಾರ. ಎಂಚೋಳರ್ ಮಾತೆಲ್ಲ ಇನ್ನಿದುಲೆ ಪ್ರಪಂಚದ ಒಂಜಿ ಎಲ್ಯ ಚಕ್ಕರ್ಪೆ ಪಂಡ ಪ್ರಪಂಚದ ಎಲ್ಯ ಒಂಜಿ ಚಕ್ಕರ್ಪೆ ನಿಗ್ಲಿಗ್ ತೊಯ್ಪಂದು ಉಳ್ಳೆ. ಪಂಡ ನಿಗ್ಲು ಕೆಲದಾಗ್ಲು ತುದುಪರ್, ಕೆಲದಾಗ್ಲು ತುದುಪಿರ ಚಾನ್ಸ್ ಇಜ್ಜಿ. ಸೊ ಅಂಚಿನ ಒಂಜಿ ಚಕ್ಕರ್ಪೆನೆ ಯಾನ್ ನಿಗ್ಲಿಗ್ ತೊಯ್ಪವೆ. ಪಂಡ ಸ್ಮಾಲ್ ಕುಕುಂಬರ್, ಅವೊಂಜಿ ಎಂಕೊಂಜಿ ತೀರ್ ತಿಕ್ಕುಂಡು. ಸೊ ಐನೊಂಜಿ ನಿಗ್ಲೆಗ್ ಒಂಜಿ ತೊಯ್ಪಗ ಅಂದು ಬತ್ತದೆತ್ತೇನೆ. ಸಾಮಾನ್ಯವಾದ ಚಕ್ಕರ್ ಪೆಂದಿಗ್ಲು ಮಾತೆಲ್ಲ ತೂದುಪ್ಪರ್ ಕುಕುಂಬರ್ ಪಂಡ ಮಾರ್ಕೆಟ್ ಅಲ್ಪ ಮುಲ್ಪ ಅಂದು ಈ ಜನ ನಮ್ಮನ ಇಲ್ಲಲ್ಲ ಅಂಚನೆ ನಮ್ಮ ಎಲ್ಲೆಲ್ಲ ಚಕ್ಕರ್ಪದ ಕೃಷಿಲ ಮಲ್ಪವ. ಪಂಡ ಅಯಿಟ್ ವೆರೈಟಿ ವೆರೈಟಿ ಆಯಿನ ಮಲ್ಲ ಮಲ್ಲ ಚಕ್ಕರ್ಪೆ ಪುಂಡು. ಪಂಡೊಂದು ಪ್ರಪಂಚದ ಎಲ್ಯ ಚಕ್ಕರ್ಪೆ. ಸೊ ನಿಗ್ಲು ತೂದುಪಿರ ಚಾನ್ಸ್ ಇಜ್ಜಿ. ಐನೇನಿತ್ತೆ ತೊಯ್ಪ ಬೆಳೆ ತುಳೆ ಇತ್ತೆ ತುಲೆ ಈ ಪ್ರಪಂಚದ ಎಲ್ಯ ಚಕ್ಕರ್ಪೆನ ನಿಗ್ಲೆ ಏನು ತೊಯ್ಪೊಂದುಲ್ಲ, ಓಕೆನಾ? ಅಂದೇ ತುಳೆ ನಿಗ್ಲು ಆ ಒಂಜಿ ಮೂಮೆಂಟ್ ಗಿತ್ತೆ ಬತ್ತಂದುಲ್ಲರ್ ತುಲೆ. ಇಂದು ಇಂದು ಪ್ರಪಂಚದ ಎಲ್ಯ ಚಕ್ಕರ್ಪೆ ಇಂದು. ಪಂಡ ದೆಕ್ಕ್ ಎಂಚ ಪನ್ಪಿರದ್ ಪಂಡ ಎಂಕಲ್ಪುರ ಒಂಜಿ ಕಾಟ್ ಚಕ್ಕರ್ಪೆಂದು ಪನ್ಪ. ಪಂಡಂದು ಕಾಡ್ ಉಪ್ಪುನಂಚಿನ ಚಕ್ಕರ್ಪೆಗಳು. ಸೊ ಎಂಕಲ ತಿನ್ಪು ಜಮ್ಮುಳು, ಬಟ್ ಕೆಲವುದಾಗ್ಲು ತಿನ್ಪಿರ ಅಂದ್ ಹಿಂಗೆ ಗೊತ್ತುಜಿ. ಈ ರೀತಿ ಉಂಟು ತುಲೆ. ಸೇಮ್ ಅವು ಚಕ್ಕರ್ಪದಂಚನೆ. ಪಂಡ ಅಂದು ದಟ್ಟಿ ಬನಿ ತಿಂದು ಆತನ. ಪಂಡ that ಕೆಲವು ಕೇಡಂಗಟ್ಟೆ ಆತಂಡ ಅವು. ಸೊ ಇತ್ತೆ ನಮ್ಮ ಚಕ್ಕರ್ಪದ ಬಲ್ಲು ಉಂಡತ, ಅವೇ ರೀತಿಡ್ ಈ ರೀತಿಡ್ ಉಪ್ಪುಂಡು ತುಲೆ. ತುಲೆ ಇಂದು ಪೂರ ಐನ ಒಂಜಿ ಬಲ್ಲು. ಬೊಕ್ಕ ತುಲೆ ಐನ ಮುಡಿಕ್ಲು ಪೂರ ತುಲೆ. ಇಂದೆ ಮುಳು ತುಲೆ, ಮುಳು ಐನ ಕೆಲವು ಮುಡಿಕ್ಲು ಪೂರ ಉಂಡು. ಎಲ್ಲೆಲ್ಲಿ ಅವು ತುಲೆ, ಎಲ್ಲಿಯ ಮುಡಿಕ್ಲು ತುಲೆ. ಮುಳ್ಳೊಂಜಿ ಪಣಿತೆ ಮಲ್ಲ ಆತುಂಡು. ಪಂಡ ಅವು ಸೈಸ್ ಇಂದ ಪಂಡ ಅವು ಈತೆ ಇಂದು ಈತೆ ಆಪುಂಡು. ಇಂದೆದು ಇಂದೆದು ಮಲ್ಲ ಆಪುಜವು ತುಲೆ. ಪಂಡ ಈತೆ ಮಲ್ಲೆ. ಪಂಡ ಇಂದೆದು ಜಾಸ್ತಿ ಮಲ್ಲೆ ಆಪುಜಿ. ಬೊಕ್ಕ ಅವು ಆಡೆಗೆ ಪರ್ಂದುಂಡು. ಪರ್ಂದದ ದಾನೆ ಆಪುಂಡ ಐನ ಅವು ಬಿತ್ತು ಅವಳೆ ಬೂರ್ದು ಪಿರ ಕೊಡಿಪುಂಡು. ಪಂಡ ಈ ಒಂಜಿ ಚಕ್ಕರ್ಪೆ ಪೂರ ಪ್ರಾಣಿ ಪಕ್ಷಿಗಳೇ ಪೂರ ಆಹಾರ ಆಪುಂಡು. ಪಂಡ ಕೆಲವು ಕಾಡುತ್ತಿನ ಪ್ರಾಣಿಗಳಿಗೆ ಬೊಕ್ಕ ಪಕ್ಷಿಗಳಿಗೆ ಪೂರ ಐನೊಂಜಿ ಆಹಾರ ಆಪುಂಡು. ಸೊ ಅವೊಂಜಿ ಒಂಜಿ ತೀವ್ರತೆ ಕಡೆ. ಸೊ ಅಂಚ ನಿಗ್ಲೆಗ್ಲ ತೆರಿಪಾಯಿನೆ. ಪಂಡ ಕೆಲದಾಗ್ಲು ತೀವ್ರ ಚಾನ್ಸ್ ಇಜ್ಜಿ. ಪಂಡ ಇಂಚಿನ ಒಂಜಿ ಕಾಡುದ ಒಂಜಿ ಚಕ್ಕರ್ಪೆನೆ ಕೆಲದಾಗ್ಲು ತೀರ ಉಂಡು. ಫಾರಿನ್ ಪೂರ ಜಾಸ್ತಿ ಉಂಡು ಅಂದ್ ಎಂಕೊಂಜಿ ನ್ಯೂಸ್ ತೀಕಂಡು. ಬಟ್ ಎಂಕ್ಲ ಊರುಡುಲ ಉಂಡು ಅಂಚಿನ ಪೂರ ಒಂಜಿ ಚಕ್ಕರ್ಪೆ. ಸೊ ನಿಗ್ಲು ತೀರತ ತೋದು ನಿಗ್ಲೆಗ್ ಖುಷಿ ಆಂಡ ಅಂದು ತೋಜುಂಡು. ಸೊ ದೈತಾಂಡ್ಲ ನಿಗ್ಲೆ ಗೊತ್ತುತ್ತಿನ ಈ ರೀತಿ ಅವಲನ್ನ ನಿಗ್ಲೆ ತೂದು ತರ್ನ ಒಂಜಿ ಕಮೆಂಟ್ ಮಂತ್ ತೆರಿಪಳೆ. ಎಂಕಲ್ಲ ತೂತ ಅಂದು ತುಲೆ ಬಲ್ಲು ಪೂರ ಈ ರೀತಿ ಉಂಡು. ಪಂಡಂದು ದಾಸವಾಳದ ದೈಕ್ ಬಲ್ಲು ಬತ್ತನೆ. ಪಂಡ ನಡ್ತನೆ ಅತ್ತು ಇಂದು ಒಳ ಕೆಲವು ಪಕ್ಕಿಗಳು ಆತನ ಇಂಚಿನ ಪೂರ ದೇತಂದು ಬತ್ತದವು. ಐನ ಮಲ ವಿಸರ್ಜನೆ ಮನ್ಪುಣದ ಐನ ಬಿತ್ತದ ಬಿತ್ತು ಬೂರ್ದು ಕೊಡಿತನ ಅಂಚಿನ ಒಂಜಿ ಕೊಡಿತದ ಐನ ಅಂಚಿನ ಒಂಜಿ ಚ ದೈ. ಪಂಡದ ತೀರತೆಗಳು ಮಸ್ತ್ ಉಂಡು. ಈ ಕಾ ಎಂಕ್ಲ ಕಾಡ್ಡೆ ಪೂರ ಒಂದು ಜಾಸ್ತಿ ಉಪ್ಪುಂಡು, ಓಕೆನಾ? ತುಲೆ ಸೇಮ್ ಚಕ್ಕರ್ ಬಂಜನೆ. ನಾನು ತಿನಿಯರ ಪೋಯರ ಟ್ರೈ ಮನ್ಪೊಡ್ಚಿ. ದಯಪಂಡ ಕೆಲವೊಂಜಿ ಕೆಲವೊಂಜಿ ಪರಂದ ನೋಡು ನಮ್ಮ ಐನು ತಿಂದಿದೆ ಪೋಯ ತಿಂದಿನದಲ್ಲ. ಆ ಒಂದು ಪಂಡ ಕೆಲವು ತಿನ್ನೊಂದನೇ ತಿನಿಯರ ಬಳ್ಳಿ ಅದ. ಸೊ ಈ ವಿಡಿಯೋ ಇಷ್ಟ ಆಂಡ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಹೊಸ ಹೊಸ ಕಣ್ಣ ಜೊತೆ ಬತ್ತೊಂದು. ಬಾಯ್ ಬಾಯ್.